ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. So ಈ ಕಾರ್ಯಕ್ರಮ ನಿಖಿಲನ್ ಮಾದಿರಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡದಿಲ್ಲ ಯಾನ್ ನಿಖಿಲ್ನ ವಿಜೆ ವಿನೀತ್. So ನಮ್ಮೊಟ್ಟಿಗೆ ಸ್ಪೆಷಲ್ ಪಾರ್ಟ್ನರ್ಸ್ ಆದುಲ್ಲೇರ್ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ, we have the entertainment partner Suchitra and Prabhat Theatre, and also we have UM Renegade and also green energy partner Kumble Solar. So ಐತ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಮೋಕೆದ ಕೋ ಸ್ಪಾನ್ಸರ್ಸ್ ಉಲ್ಲೇರು ರಾಯಲ್ ಹೆವೆನ್ ರೋಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್, ಗೋ ಹೀಲ್ ಆಯಿಂಟ್ಮೆಂಟ್, Lanergy ಮೊಬೈಲ್ ಗ್ಯಾಲರಿ, ಆಪಲ್ ಅಸೆಸರೀಸ್, ಫ್ಲಾಂಟ್ ಕಾಸ್ಮೆಟಿಕ್ ಕ್ಲಿನಿಕ್, ಕಾರ್ ಡೆಕಾರ್, ಮೋತಿಮಾಲ್ ಹೋಟೆಲ್, ರೆನಾಲ್ಟ್, Biomon hair replacement, Digital Planet, Red FM 93.5, SDM College Ujire and Sharada Ayurveda Hospital. So mokle maateregla thanks banandu nama ಕಾರ್ಯಕ್ರಮ ದುಮ್ಮುಕೊನೋಂದಲ್ಲ ನಿಕುಲ್ಲ ತೆಲಿಪೋಡು ಅಂಚನೆ ಬಂಜಿ ನಿಲ್ಕೆ ತೆಲಿಪೋಡು ಪನ್ಮನಾನೆ ಆಶಯಂಗಲ್ನ. So well ವಿಷಯಕ್ಕೆ ಬರ್ಕ. So red team na nadu to fight, that is Kumble Solar Jaymata versus Planet G Vaishnavi. ಸೊ ಮಾತೆರೆಗ್ಲ ಗೊತ್ತು ರಡ್ಡೆಲ್ಲ ಬಾರಿ ಜಬರ್ದಸ್ತ್ ಆಯ್ನ ಅಂಚಿನ ಟೀಮ್ ಮಾತ ತೆಲಿಪಾವೇರು ಬಂಜಿ ನಿಲ್ಕೆ ಪನ್ಪನಂಜಿ ಆಶೆಡ್ ಮಾತೆರ್ಲ ನಿಕುಲ್ ಕಾತು ಕುಲ್ದಾರು. ಸೊ ಇತ್ತ ವೇದಿಕೆದ ಮಿತ್ತು ಸುರುಕಾದ ಪ್ಲಾನೆಟ್ ಜಿ ವೈಷ್ಣವಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಉಲ್ಲೇರು. ಸೊ ಜೋರಾಯಿನ ಚಪ್ಪಾಳೆ ಬಡದು. ಲೆಟ್ಸ್ ವೆಲ್ಕಮ್ ಪ್ಲಾನೆಟ್ ಜಿ ವೈಷ್ಣವಿ ಆನ್ ಸ್ಟೇಜ್. ಪ್ಲಾನೆಟ್ ಜಿ ಮೊಬೈಲ್ ಗ್ಯಾಲರಿಯಲ್ಲಿ ಅತ್ಯಾಧುನಿಕ ಮೊಬೈಲ್ ಫೋನ್ ಆಕ್ಸೆಸರೀಸ್ಗಳು ಲಭ್ಯ. ಪ್ಲಾನೆಟ್ ಜಿ ಮೊಬೈಲ್ ಗ್ಯಾಲರಿ, ಪೈಲ್ಯಾಂಡ್ಸ್ ಬಿಲ್ಡಿಂಗ್, ಕಾಂಡೋಮಿನಿಯಂ, ಅಪೋಸಿಟ್ ಟು ಹಂಪನಕಟ್ಟೆ ಪೋಸ್ಟ್ ಆಫೀಸ್, PM Rao Road, Mangalore. Call 9380823177 9901720055. ಮಾಧವರೇ, ಓ ಮಾಧವರೇ, టీవీ దాళ్ళు నీకు కొంచెం వేണ്ട అంది మైక్ ಆತೊಂದು ಊರಿಟ್ಕ ಬಲಿ ಬರ್ಪಣೆ ಅಂಟ ಅತ್ತಿ ಮೈಕಪ್ಪ ಆತೊಂದು ಊರಿಟ್ಕ ಬಲಿ ಬರ್ರೆ ಯಾನ ಲಾಟ್ರಿ ಮಾರ್ನೆ ಪನ್ನಕ ಈತೆ ಲಾಟ್ರಿ ಮಾರ್ನೆ ಅಚ್ಚತ್ತಿ ಯಾನ್ ಮೈಕಪ್ಪ ಆತೊಂದು ಪ್ರೋಗ್ರಾಮ್ ದೆ ಪೆರ ಪೋಪುನು ಪ್ರೋಗ್ರಾಮ್ ದೆ ತಿಜಿನ ಲಕ್ಷ್ಮಣ್ ಸರ್ನ ನೆರಡೇರೆ ಗಾವಿ ಆ ರೀತಿ ನೆರ್ಪೇರ ಬೊಕ ಬುಡ್ಪೇರ ಹೊರ ಕೇಂಡ ಕೊರ್ಪೇರು ಅಂಜತ್ತದೆ ಬಾರಿ ಖುಷಿ ಆಪುನು ನಿನ್ನ ಕಾರ್ಯಕ್ರಮ ಪೂರ ಬಾರಿ ಖುಷಿ ಆಪುನು ಅತ್ತದೆ 1:30 ಗಂಟೆ ಬರ್ಪುನು ನೀ ಕಾರ್ಯಕ್ರಮ ಉಂಟದ ಬಾರಿ ಖುಷಿ ಆಪುನು ನಿಕಲ್ ಮಾಟದ ಉಲೈಬ್ರ ಹೋಗುನೆ ಎಂಚ ಮಾಟದ ಉಲೈಬ್ರ ಹೋಗುನೆ ಅತ್ತಿ ಮಾಟದ ಲೇಪೋರೆ ಅಂದನ ಜಂಜಿಯ ಅತ ಪಂಜಿಯ ಅಂಜದ ಉಲೈಬ್ರ ಪೋಪರತ ಐಕಂತ ಒಂಜಿ ಪುದರುಂಡಿ ದದ ಮಾಟದ ಲೈ ಸೂಟೆ ಎಂಜ ಎಂಜ ಮಾಟದ ಲೈ ಸೂಟೆ ಅತ್ತದೆ ಆ ಮಾಟದ ಲೈ ಸೂಟೆ ದೀಪನೆ ಇರ್ಲಿ ಒಂಜಿ ಈತ ಮಲ್ಲ ತೋಟೆನಲ್ಲಿ ಒಳ್ಳೆತ ದಯಗು ಡಿಮ್ಮಾತು ಅತ್ತಿ ಆ ಮಾಟದಲ್ಲೇ ತೂಟ ದೀಪನೆ ಇಡ್ದು ಇನ್ನ ತಿಗಲೆಗ್ ತಿಂಡೆಂಚ ಹೌದೇ ಡಿಮ್ಮಾತು ಅಂಜತ್ತದೆ ಬಾರಿ ಖುಷಿ ಆಪುನು ಅತ್ತದೆ ಅವನಿಗೆ ಮಾಟದ ಉಲೈಪುರ ಪೋಪರತ ಅವು ತೆಗ್ ಹೋಗ್ಬುನಿ ಹೌದಾದ ಗೊತ್ತುಂಡೆ ಪುರಾತನ ವಸ್ತುಲೇನು ಪುರ ಪೆಚ್ಚಿದ ಕನತ್ತದು ಬಂದಾರ ಕೊನೋದು ಮಾರು ಬಂದರ ಕೊನೆದು ಮಾರ್ರೆ ಎಂಕ ನಾನು ಗುಜರ್ ಪೆಚ್ಚಿದೆ ಅಂಚಾನ ಅವು ವಸ್ತು ಪ್ರದರ್ಶನ ಮನ್ಪರೆ ಪೆಚ್ಚಿದ ಕನಪ್ಪುನು ಓ ಹೌದಿಯರೆ ಅಂಚ ಅಂಚ ದೇ ಮಾದೇವರೆ ದಾನೆ ಎಂಕೊಂಜ ಅಚ್ಪ ಪಾಡ್ಲಿ ಸೋಡ ಬೋಡ ಕ್ವಿಕ್ ಅಜ್ಬೋಗು ದೇ ಯಾನ್ ಅಚ್ಪ ರೀಚಾರ್ಜ್ ಪಾಡ್ಲೆ ಬನ್ನಿ ಆ ರೀಚಾರ್ಜ್ ಅಂದ ಅತಿ ಪೊಂದುಲೆರ್ಲ ಪರ್ಪೆರೆ ಪರ್ಪುನೇನು ಭನ್ಪೇರ ಮೋಲ್ ಬಿಸಾದ ಯಾತೆ ಇದಾಲ್ ನಿಕೇತ ಅಜ್ಪ ರೀಚಾರ್ಜ್ ಅತ್ತ ಅಜ್ಪ ರೀಚಾರ್ಜ್ ನಾನು ಪಾಡುವೆ ಅತ್ತದೆ ಈ ದಾನಿ ನೀ ಕಾಂಡೆ ಕಾಂಡೆ ಇಂಚಿ ವೈದಿನಿ ದಾದ ಗೊತ್ತುಂಡೆ ಓಟು ದಕ್ಲಿ ಇಂಚಿ ಬರ್ರೆಗೆತ ಅಂದಿ ಅಕ್ಲ ಪ್ರೋಗ್ರಾಮ್ ಅಲ್ಪಗ ಇಂಚಿ ಬತ್ತಿ ವಿಶ್ವನಾಥೇರ್ನ ಓಟು ದಕ್ಕಲು ಬಣ್ಣಗನ ವಿಶ್ವನಾಥೇರ್ನ ಬೆಂಬಲಿಗೆ ಬತ್ತೇರತ್ತ ಸಮಿತಾ ಬತ್ತೇರ್ ಬತ್ತೇರ್ हे समिता आगो समिता तमे केमिति काढिय सटे आखि नचेई चुनरी खसेई फसेई देला गमते विश्वनाथ की नहीं विश्वनाथ की नहीं विश्वनाथ की नहीं इधर दंती नहीं मन सॉरी पार्ट मारा हो नहीं गर्रल लकले ये नानी अरे मोर जय इंच मोर पटास मोर ना माधवे पल्ला ಕೊಂದಿ ರಾಮಸ್ವಾಮಿಯ ಎಂಚ ರಾಮಸ್ವಾಮಿಯ ಬಕೇರು ಕುಮಾರಸ್ವಾಮಿಯ ಅತುಂದು ದೇವಗ
ಬೋರ್ಡ್ ಮಾಡೋದು ಎಂಕ್ಲೆ ಚಲ್ ಮಲ್ಪುಡಿ ಏ. ಎಂಕ್ಲೆ ಓಟು ಗೆಟ್ಟ ವೈದತ್ತ ಅಂದಂಗ್. ಅಂಚೆ ಆಯ್ತು ನಟ್ಟು ನಕ್ಲು ಏ ಏರಿಯ ನಟ್ಟು ಒಟ್ರಾಸಿ ಮಲ್ಲ ಅಡುಂದು ಅಂಚತ್ತಿ ಬಕ. ರಾಮಣ್ಣ ಹಾ. ಪಲ್ನಕ ಓಟದ ಪ್ರಚಾರನ ಬಕದ ಆಟದ ಪ್ರಚಾರ ಎಂಕ್ಲೆ ಚಲ್ ಮಲ್ತದ ಮಿತ್ತು ಶೋಕ ಆಡು ಏನ ಚಲ್ಲು ಅನ್ಬಿಡಿ ಹಂಗೆರ್ಲಕ್ಕ ಅಂಚ ತೊಂದು ಕುಸಾಳ್ಳಿ ಕೇನ್ಯಪ್ಪ ಎಂಚ ಅತಿ ಓಟದ ಪ್ರಚಾರನೆ ಹಾ. ಅಕ್ಕ ಓಟದ ಪ್ರಚಾರ ಬೊಕ್ಕೋಯ್ತಾ ಹಾ. ಬೊಕ್ಕೋಯ್ತಾ ಓಟದ ಪ್ರಚಾರನೆ ಎಂಕ್ಲು ಮಲ್ತದಿ ಪುಡಿ ಅತಿ ಅವು ಸೈಯಾಡು ಹಾ. ಪಲ್ನಕ ಅವು ಏರಿ ಪಿರೌಡು ಹಾ. ಪಿರೌಡು ಏರಿ ಪಿರಾಡು ಬೇತಲ್ಲಿ ಹೆಂಚಿನ ಬೇತ ಒಕ್ಕತಾತ ಮಾರಾಯ ಏ. ಬೆಂಬಲಿಗೆ ಒರಿ ಎತ್ತಿನ ಜೈ ಬಾಟ ಜನ ಬರ್ಚ ಕಾಲಿ ಒರಿ ಎತ್ತಿನ ನಾಪುಡ ಅತಿ. ಬೆಂಗಳೂರಿಗೆ ಎತ್ತಿನ ಅಂದ ಮೇತಾನೆ వందన ಎಂಚ మేతానే వందన ಬೇತಲ್ಲ ಬಂದು ಜಮ್ಮ ఏ ఎంత కమ్మేన అంత మేతానే వందన ದಾದಾಗೆ ಆಯ್ ಕೇನ್ನಿ ಮಾರ ಏ. ಬೇತಾಳೆ ಮೀನಿ ಪಂಡೆನ ಎಂಕ್ ಬೇತದಾಳ ಮೀನಿ ಪಂಡೆನ ನನಗೆ ಚೆಕ್ ಅತಿ ಆಡ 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 ಪಲ್ಲಕ ಏರವ್ ಸಿಂಗ್ ಎಂಚ ಏರವ್ ಸಿಂಗ್ ಅವ್ ಮನಮೋಹನ್ ಸಿಂಗ್ ಏ ಎಂಚಿನ ಮನ್ಮೋಹನ್ ಸಿಂಗ್ ಒಕ್ಕೆಂಚಿನ ಮಾರ ಪಂಜಾಬ್ ಬೈದಿನಿ ಆಯ್ ಮುಲ್ಪದ ಪಂಜಾಬದೇ ಅಂದ ಒಕ್ಕ ಆಯ್ ಲೆತಂದು ಬೈದಿನಿ ಆಹಾ. ఆయన పల్లెకి ఆయన బుద్ధరు కొత్తుండ ಅತ್ತ ಊರೊಲ್ಪ ಬನ್ನಿ ఊరు పంజాబ్ ఒక ఏర వండేరు పంజాలు పంజాబ్ ఆయన అమ్మేరు నేను ఎన్ని ఓన పంజాబ్ దే ఆయన బుద్ధరించిన కొత్తుండ ಎಂಚ ఎంచ ಎಂಚ తలీం సింగ్ ಎಂಚಿ ನಮಸ್ತೆ ರಾಮಣ್ಣ ಎಂಚ? ಒಂಜಿ ತಲೆಂಬು ಸಿಂಗ್ ಅಂದು ಪುದರುಂಡ ఓ మండెంచ ఆయనకు తలీం సింగ్ బుద్ధరించ మారయ్య ఉందా? పక్క ఇమే అన్నన బుద్ధరు కొత్తుండ ದಾದಾ మందేరి సింగ్ ಚೆಕ್ మందేరి సింగ్ ಮಂದಿರಿಯ ಮಾರ ಬಾದ ಬಟ್ಟ ಮಾರ ತಲೆಂ ಇಪ್ಪನ ಮಂದೇರಿ ಪೂಜ ಬಾರಿಶ ಬುಧರತ್ತ ಈ ದಾದ ಈ ದೇಶೋಡು ಒಂಜಿ ಎಲ್ಲಿ ಗೊತ್ತಿಜನ ಎಲ್ಲಿ ಗೊತ್ತಿಜ? ಬಾಬಾ ನಮ್ಮದ ಬುಧರೊಂದು ದೇಶೋಡು ಅರ ಕೊಲ್ಲೇರು ಪೂರ್ಣ ಇರ್ನ ಪೂರ ಕೇಂದ್ರ ಪಣ್ಣ ನಮ್ಬ ಅವೇನು ಅವನು ಜಪಾನ್ ಅಲ್ಲ ಜಪ ಊರ್ದಾಲೆ ಇಲ್ಲ ಜಪಾನ್ ಊರ್ದಾಲೆ? ಊರ್ದಾಲೆ ಆಡ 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 ನಿನ್ನ ಕೆಪ್ಟನ್ ಕುಳ್ಳ ಅವ್ರು ಮಾಡೋಣ ಒಂಜಿ ಈತ ಕೈತಾಲ್ ಮಾತ ಉಲ್ಲ ಮಾರ್ರೆ ನಿಕೊಂಜಿ ಪಾತ ಪಡನೊಡೊಂದು ಗೊತ್ತಿದ್ಯಾ ದಾದನ್ ಈತ ಮಲ್ಲ ಮಗಲೊಂದು ಏ ಆ ಮಗಲತ್ತಿ ಬೊಕ್ಕ ಅಪ್ಪೇನ ಚೆಕ್ ಎಂಚಿನ ಅಪ್ಪೆ ಹಾ. ಅಪ್ಪೆ ಮಗಲವನು ಮಗ. ಈಗ ಮದಿಮೆನೆ ಆತಿಜಿ ನನ್ನ ಮಗಲೊಲ್ತು ಎಂಚ ಎಂಚ ಮದಿಮೆನೆ ಆತಿಜಿ ನನ್ನ ಮಗಲೊಲ್ತುಂದು ಮದಿಮಿನೆ ಆತಿಜಿ ಮಗಲೊಲ್ತ ಅಂದಂದು ಮಗಲ ಆಡುಂದಂಡ ಮದಿಮಿನೆ ಆಡುಂದುಂಡ ಬೊಕ నేను చూపుంది మల్లెల్లక పింగిలి ಅತ್ತೆ ರಾಮಣ್ಣ ಇರಿ ಈ ಎಲ್ಲಿ ವಿಷಯ ಬಂದಾಗ ಆಯ್ತಾನೆ ಆತ ಬೆಚ್ಚಾಯಿ ಈ ತಿಲ್ಲಿ ವಿಷಯ ಬಂದಾಗ ಆಯ್ತಾ ಬೆಚ್ಚಾಯಿನಿ ಬೆಚ್ಚಾಯಿನಿ ದಾಯ್ಗು ದೇ ಒಲ್ಲ ಪಂಜಾಬ್ ಹಿಡ್ದಲ್ಲ ಗೋಲಿ ವಜಾ ఎంచి కమ్మత గోజి మధ్య బంతి బంతి ಬನ್ಸು ಮಂಡೇನೋ నేను మట్టగా పింగిలి మల్లెల్లక ಅಲ್ಲ ಒಂಜಿ ಗೋಲಿ ಹಚ್ಚಿ ಮೂಲೆ ఎంచి తావి మల్లెల్లక ಆಯೇ ಥ್ರೋ ಎಂಚಿನ ಎಂಚಿನ ಆಯ್ ಬುಂಡ ಸೇಮೆದ ಸೇಮೆದ ಪಾತ್ರೋಡ ಪೂರ ಆಡಾಡು ಪಲ್ಲೆಕ ಈ ಚಾನಲ್ ದಲ್ಲದಿ ಆಡಾಡು ಪಲ್ಲೆಕ ವಾ ಚಾನಲ್ ದಿ ಕಲ್ಜಿಗ ಚಾನಲ್ ಉವು ಕಲ್ಜಿಗ ಕಾಲ ಕಲ್ಜಿಗ ಕಾಲ ಕಲ್ಜಿಗ ಅತ್ತಿ ಕಾಲಿ ಕಲ್ಜಿಗ ಕಲ್ಜಿಗ ಚಾನಲ್ ದಲ್ಲ ಆ. ಆಡಾಡು ಆಡಾಡು ಪಲ್ಲೆಕ ಕಲ್ಜಿಗ ಚಾನಲ್ ದಿ ಇದಾದ ಅನ್ಕುನಿ ಆಂಕರ್ ಆಡು ಅಡಕ್ಲ ಕಲ್ಜಿಗ ಟಿವಿ ದಾಖಲೆಗಳ ಬತ್ತನತ್ತ ஞாஞா ಟ್ಯಾಂಕರ್ ಟ್ಯಾಂಕರ್ ಅದು ಟಿಪ್ಪರ್ ಟಿಪ್ಪರ್ಲ ಬತ್ತನ ಎಂಚಿ ಕರ್ಮಯೇ ನನ್ನ ಒಂಜಿ ಬಾನು ದಾದಾ ಜೆಸಿಬಿ ಚೆಕ್ ಎಂಚಿನೇ ರಾಮಣ್ಣ ಆ ಚಾನಲ್ ದಾಖಲೆ ಕಲ್ಲದ ಕೋರಂಡ ಜೆಸಿಬಿ ಟಿಪ್ಪರ್ ಕೂಡ ಮಾಡು ಆಂಕರ್ ಓ ಮೋಲ ಆಂಕರ್ ಆಂಕರ್ ಮೋಲ ಆಂಕರ್ ನಿಕ್ಕೊಂತ ಆಂಕರ್ ಉನ್ನ ಆಂಕರ್ ಆಂಕರ್ ಬಾಬಾ ಆ. ಆಡಾಡ ಪಲ್ಲೆಕ ನಿನ್ನ ಪುದರ್ದಾದ ಬಂದ ಎನ್ನ ಪುದರ್ನಾಯನ ಶೋಕು ತುಯರ ಮಾತ್ರ ಪೊಣ್ಣು ಎಲ್ಲಿ ಅಂಡಲ್ಲ ಎಲ್ಲಿ ಅರೇಂಜ ಕೊಡ್ತೋಪ್ಯ ಎಲ್ಲಿ ಅಂಚತ್ ಬಾರಿ ಶೋಕದ ಪೊಣ್ಣು ಈತ ಎಲ್ಲಿ ಅಂಡಲ್ಲ ಅಂಡ ಪುದರ್ ಆಯ್ತು ఎంచా ಮಾಯನಾಗಿ కమ్మే మల్లెల్లక ದಾದಿ ಮಾಯನದ ಬೆಲಕೈದಾನ ಎನ್ನ ಪುದರ್ ನಯನೈ ನಯನ ಪುದರ್ ನಯನ ನಾ ಮಾರ ಎಂಕವಿ ಮಾಯನಂದಿ ಚೆಕ್ ಮಾಯನತ್ತಂದು ಸುನ ನಾ ನಯನ ಆ. ಮೊನ್ನ ಪುದರಡೊಂಜಿ ಬಾರಿ ವಿಶೇಷ ಅಂಡು ಗೊತ್ತುಂಡ ಎಂಚ ಎದುರು ಬಣ್ಣಗಲ ನಾಯನ ಪಿರಡು ಬಣ್ಣಗಲ ನಾಯನ ಅದು ಎಡ್ಡಜ ಎಡ್ಡುಂಡು ಮೊನ್ನ ಅಪ್ಪನ ಮುದರ ಕ್ಲೀನ್ ಗೊತ್ತಾಂಡು ಎಂಚ ಕನಕ ಎಂಚ ಎದುರು ಬಣ್ಣಗಲ ಕಾನಕ ಪಿರಡು ಬಣ್ಣಗಲ ಕಾನಕ ರಾಮಣ್ಣ ಒಂದು ಅಮ್ಮೇರ ಮದರ ಕ್ಲೀನ್ ಗೊತ್ತಾನ್ ಅವೆಂಚ ನವೀನ ಎದುಡೋನಗಲ ನವೀನ ಪಿರೋಡೋನಗಲ ನವೀನ ಉಂದಲಿ ಅದ ನಿಕ್ಲೆ ಬೋಡ ಇಲ್ಲಕ್ಕೆ ಎನ್ನ ಅಮ್ಮೇನ ಪುದರ್ಲೆತ್ತಂಡ ಆಪುಂಡ ಅವ ಆಪುಂಡು ಎಂಕ್ಲೆ ಬೋಡಿತ್ಲ ಕಾಪುಂಡು ಹೌದೇ ಐಕೆ ಬಂದು ಪ್ರಾಕ್ಟೀಸ್ ದಿನೋಲ ಬರುದು ಈಗನ್ ಏರಿಯರ್ನ ಅಮ್ಮೇರಿ ಏರಿಯರಿಗೆ ಹೋಗ್ಬೇಕು ಮರ ನಾನು ಕೂಸಪ್ಪನ್ನೇ ಎಂಕ್ ಬೈದು ಏರಿ ಕೂಸಪ್ಪಿ ಪಕ್ಕ ಬೊಕ್ಕಡೆ ಅನ್ಬಿಡಿ ಆಡ ಭಾಷೆ ಕಾಪುಂದೆ ಪಲ್ಲಕ
ಅಂಡ ಕಾರ್ಯಕ್ರಮ ಪನ್ನಕ್ಕೆ ಬಾರಿ ಶೋಕದ ಮಕ್ಕಳ ಕಲ್ಜಿ ಕಟ್ಟಿದ್ರು ಬಾರಿ ಶೋಕದ ಕಾರ್ಯಕ್ರಮ ಏ ದೇವ ಈ ಪಣ್ಣ ನಂಬ ಕಲ್ಜಿ ಕಟ್ಟಿದ್ರು ಒಂಜಿ ಒರಂಬರಕ್ಕೆ ಕದ್ದದಿ ಒರಂಬರಕ್ಕೆ ಒಂಜಿ ಕಾರ್ಯಕ್ರಮ ಬರ್ಕೊಂಡು ಬಾರಿ ಶೋಕ ಹೌದೇ ಅವು ಮಾಟದಲೇ ಪಾಟೆ ಪಾಟೆತ್ತು ಮಂಡೆ ಮಂಡೆದಿಯರ ಮಂಡೆ ಎಂಚಿ ಕರ್ಮಯೇ ಅವು ಮಾಟೆದುಲೈ ಸೂಟೆ ಮಾಟದಲೇ ಸೂಟೆ ಬಾರಿ ಶೋಕದ ಕಾರ್ಯಕ್ರಮ ಅಂದ ಮಾಟದಲೇ ಸೂಟೆ ನೆಟ್ಟು ಸೂಟೆ ಯಾರು ಗೊತ್ತಾಂಡ ಒಂದು ಚೂಟೇನ ಏಳು ಸೂಟೆ ತಗದ ಧರ್ಮನೇಮನ್ನ ಯಾನಿ ಓಲ್ ಸೂಟೆ ಬನ್ನಿ ಅಂಜಿ ಅಂಚ ಬಾರಿಶೋದ ಕಾರ್ಯಕ್ರಮ ಈ ದಾದ ಅನ್ಪ ಆ ಕಾರ್ಯಕ್ರಮ ಬನ್ನಾಗ ಇಲ್ಲಡ್ ಪೂರ ಲೈಟ್ ಆಫ್ ಮಂತದ್ದು ಕಾತುಕೊಲ್ವ ಪಣ್ಣ ಮಕ್ಕಳು ಪಂಜಿಗೆ ಉರ್ಲುದಿತ್ತು ಕಾತುಕೊಂಡು ಎಲ್ಚಿನೇ ಬ್ರ ಪಕ್ಕಡೆ ಕಡೆ ಅನ್ಬಿಟ್ಟು ಪಂಜಿಗತ್ತು ಬೊಕ ನಾಯಿಗೆ ನಾಯಿ ಹಂಗೆರ್ಲಕ್ಕ ಪಾತ್ರ ಮತ್ತೆ ಎಲ್ಲಿ ಮಲ್ಪಡಿ ಓಡ್ಬೋಡು ಪಲ್ಲೆಕಂದ್ರದಿ ನಮ್ಮನ್ನ ವಿಶ್ವನಾಥನ್ ಇರ್ತಾರ ಇಂಚಿಗೆ ಯಾರು ಇದೇ ಬರ್ರೆ ಪ್ರಚಾರಕ್ಕೆ ಬರ್ರೆ ಬಾಬಾ ಪ್ರಚಾರ ಬರ್ರೆ ಯಾರು ಪೊಯ್ ಸರ್ತಿ 3 ಸರ್ತಿ ಓಟು ಉಂತೀರು 3 ಸರ್ತಿ ಓಟು ಉಂತೀರು 3 ಸರ್ತಿ ಬೆರಿ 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 ವಿನ್ನಯರ ಸೋತೀನಿ ಅಲಕ್ಕ ಸೋತೀನಿ ಅತ್ತ 3 ಸರ್ತಿ ಸೋತಿ ಇತ್ತೆ 4ನೇ ಸರ್ತಿ ಉಂತಿದೆ ಅತ್ತ ಅತ್ತ ಆರು 3 ಸರ್ತಿ ಸೋತುದ್ಲ 4 ಸರ್ತಿ ಉಂತಿದೇರಾ ಅರೆ ನಾಚಿಗೆ ಮಾನ ಮರ್ಯಾದ ಅಲಿಜ್ಜ ಅವು ಇಜ್ಜಾನ ಐಕತ್ತ ದಾದೆ 4ನೇ ಸರ್ತಿ ಉಂತಿದೆ ಅಂಚಾರ್ನ ಚಿಹ್ನೆವು ಲಾಸ್ಟ್ ಟೈಮ್ ಚೊಂಬು ಇತ್ತು ಚೊಂಬು ಚೇಂಜ್ ಮಾಡ್ತೇನೆ ಬಟ್ಟಲ್ದಿ ಈ ಸರ್ತಿ ಬಟ್ಟಲ್ಲ ನಾ ಚಿನ್ನ ದಾಯ ಗೊತ್ತುಂಡ ಕಲೆಕ್ಷನ್ ಇರ್ತೇವೆ ಅಣ್ಣ ಮೇಲೆ ನಾಕ್ಯಾರು ಬಾರಿ ಶೋಕದ ಒಂದು ಬರ್ಪನ ಪೊರ್ತಾಂಡಿತ್ತು ಒಳ್ಳೆರ ಬರ್ಪೇರು ಬಣ್ಣಗೆ ಎಲ್ಲ ಮಾತಾರ ಅಲ್ಲಿ ಎಲ್ಲ ಮಾತಾರ ಅಲ್ಲಿ ಉಸ್ಕೊತ ಪೇರ ಅಲ್ಲಿ ಎಲ್ಲ ಮಾತಾರ ಏಳ್ ಬಾತೇರಿ ಏಳ್ ಬಾತೇರಿ ಇದು ಎಲ್ಲ ಮಾತಾಡ್ಜಾರ ಏರ್ಲ ಬಾತೇರಿ ಉಸ್ಕೊದಮ್ ಉಸ್ಕುದಮ್ ಏರ್ಲ ದೀಚ್ ಪಕ್ಕ ಉಂಗುಟ್ಟಿನಿ ಉಂಗುಟ್ಟಿನ ಗುಮ್ಮೆ ಗುಮ್ಮೆನಾ ಗುಮ್ಮೆನೆ ಯಾ ನಿನ್ನ ಅಮ್ಮೆ ಹೆಚ್ಚಿನ ಬತ್ತೇರತ್ತ ಅಲ್ಲ ಯಾವ ಕರ್ಕೊಂಡಲ್ಲ ನಮ್ಮ ಸಿಂಗ್ ಅಡೆಗೊಂಜಿ 5 ರೂಪಾಯಿ ಬಾಡು ಅವ್ರ ಚೇಲ್ ಬಗ್ಗೆ ದೆಪ್ಪಿ ತೇಲ್ ಬಗ್ಗೆ ಪೆರೆಂಜ ಪಿಲಿ ಮಾಡ್ತೀನಿ ಪಕ್ಕ ಮಂಡೆ ಸಮಂಡೆ ಓ ವಿಶ್ವನಾಥನ್ನ ವಾ ಮ್ಯೂಸಿಕ್ ಬರೋಡೊಂದು ಗೊತ್ತಿದ್ದ ಒಟ್ರಾಸಿ ಲಾಗಿ ಬರ್ಪಣೆನ 10 ದಿನ ಪಕ್ಕದಾತ ಸೈಪಿನ್ ಮಾರೆ ತಾನೆ ಈ ಒಂಜಿ ಪಣ್ಣರೆ ಆ ಒಂಜಿ ಪಾಡ್ರೆ ಈರೊಂಜಿ ಬರ್ರೆ ಪಲ್ಲೆಗೆ ಓಲ್ಲ ಗೊತ್ತುಂಡ ಓಲ್ಲ ಓಲ್ಲ ಪ್ರಗತಿನ ಗರುಡುಲ್ಲ ಪ್ರಗತಿನ ಗರುಡು. ಪ್ರಗತಿನ ಗರುಡುಲ್ಲ ಬಾರಿ ಓಟದ ಪ್ರಚಾರಗುಲ್ಲ ಮಲ್ಲಗ ಪೂರ ನಮ್ಮ ಪಕ್ಷ ಸೇರಿಯರ ಪಕ್ಷ ಪೂರ ಸೇರಿಯರ ಊರ ಸೇರು ಚಿಂದ ಮಂಡಿ ಒಯ್ತು ಬಾರ್ ಸೇರ್ಪಾಯಿ ಹೌದು ఆయన ಆಪರೇಷನ್ ಮಾಡ್ತಾರ ಎಂಚ ಆಪರೇಷನ್ ಮಾಡ್ತಾರ ఆయన ಆಪರೇಷನ್ ಮಾಡ್ತಾ ವೆಟ್ಟನ್ ನನ್ನ ಜೋಕ್ಲಾ ಪೂಜೆ ಜೋಕ್ಲಾ ಆಪರೇಷನ್ ಆ ಆಪರೇಷನ್ ಬನ್ನಿ ಹತ್ತು ಮಾರೆ ನಮ್ಮ ಪಕ್ಷದ ಬಟ್ಟಲ್ ಆಪರೇಷನ್ ಆಪರೇಷನ್ ಬಟ್ಟಲ್ ಮಾಡ್ತಾರ ಅಂತ ಆಪರೇಷನ್ ಬಟ್ಟಲ್ ಯಾಕಲ ಮಾಡ್ತಾರ ಆ ಪೂಜೆ ಒಯ್ತು ಬಾರ್ದು ಅಂತೀನಿ ಅಂದ ಪಲ್ಲೆಗೆ ಒಂದೇರು ಗೊತ್ತಾಂಡ ಪಲ್ಲಗ ಓ ದೇವ ಒಂದು ಏರು ಏರು ಒಂದು ಟಿವಿದ ರಿಮೋಟ್ ರಿಮೋಟ್ ಅತ್ತು ಸ್ಟೆಪ್ಲೈಸರ್ ಪಕ್ಕೆಂಚಿನ ಇದು ಆಂಟನ ತೂತಾರ ಕೊಂಡು ಅಲ್ಲೇವು ಅಂತಾನೆ ಎಂಚಿ ಸಾವು ಮಾರೆ ಆಂಟನ ಏರು ಟಿವಿದ ಆಂಕರ್ ಟಿವಿದಲ್ಲ ದದೆ ದದೆ ಬಾಲೆ ಟಿವಿದಾಗ ಈ ಟಿವಿ ಡಿಪ್ಪುನಿ ಯಾನ್ ಓಟು ಕುಂತಿದೆ ಕಾಂಡೇಡ್ದು ಬಯ್ಯ ಮುಟ್ಟು ನಿಕ್ಕಿಲ್ಲ ಟಿವಿ ಎಣ್ಣನೆ ಬರಡು ಎಂಚ ಕಾಂಡೇಡ್ದು ಬಯ್ಯ ಮುಟ್ಟು ಎಣ್ಣನೆ ಬರಡು ಕಾಂಡೇರ್ದ ಒಯ್ಯಮಟ್ಟ ಇರ್ನಾನೆ ಬರಡು ಅಂದಂದು ಇರ್ನಾನೆ ಬರಡು ನಾನು ಓಟು ಅಂತೀರ ಬಲ್ಲಿ ಓಕ ಸಯ್ಯೋ ಪಕ್ಕದಾತೆ ಕಾಂಡೇರ್ದು ಅವು ಸೈತನ್ನ ಮೂದಿನಲ್ಲಿ ಇರ್ನಾನೆ ತೋಜು ಎಂಚಿನೆ ಮಂಡೆ ಸಮಂಡಿ ವಿನ್ನೌಡು ಏನು ವಿರೋಧ ಪಕ್ಷ ಇದ್ದಾರ ಉಳ್ಳೇರು ಆಗ ಅಕ್ಲದ ಅಂಚ ಮಲ್ಲೆ ಕಂದು ಅವು ಏರ್ ಗೊತ್ತಣ್ಣ ಇರು. ಮಾಧವಿ ಮಾಧವಿ ಒಂದು ಮಾಧವಿ ರೀಚಾರ್ಜ್ ಮಾಧವಿ ಅಂದ ಒಂದು ಆಯನ ಕೊಟ್ಯ ಏನ ನಾವು ಬೆಂದ್ರೋಟಿಯನು ಕೊಟ್ಟು ರೀಚಾರ್ಜ್ ಅಂಗಡಿ ಐತಿ ಇಲ್ಲಿ ಫೈಟ್ ಹಾಕಿ ನಾನು ರೀಚಾರ್ಜ್ ಅಂಗಡಿ ಒಂದು ರೀಚಾರ್ಜ್ ಅಂಗಡಿ ಅಂದಂದ್ ಈ ಪನ್ನಿ ಆಟ ಮಾರ ಚೂರು ಬರ್ತಾ ಮೀನ್ ನೀರು ಮೈ ಅಕ್ಕಡೆ ತಿನ್ನದ ಮೀನಿ ರೇಂಜಿನ ಮಾರ್ರೆ ನಿನ್ನ ಸುಲಭ ಶೌಚಾಲಯ ನಾವು ಈತ ಕುರ್ತಿ ಅಲ್ತ ಅಂಗಡಿ ಏನೇ ಕುರ್ತಿಯಲ್ಲಿ ಈತ ಸೋಗದ ಅಂಗಡಿ ಕುರ್ತಿಯಲ್ಲಿ ಹೋಗಿ ಆಡ ಖುಷಿ ಆಗ್ಬಿಡು ಮಾರ ಈತ ಎಲ್ಲಿ ಕಾರಣ ಅದ ఒక 5 ಸಾವಿರ ನೆಡ್ತು ಮಲ್ಲ ಆಪುಂಡ ಪನೋಚಿ ಮಾರ ನೀ ತಿಕ್ಕುನ ಅಂದಾಜು ಹಿಡಿಜು ಪಲ್ಲಕ ಅಂದೈ ನಬೆ ನಿಕ್ಲೆ ವಿಷಯ ಗೊತ್ತುಂಡ ದಾದೆ ಮಾಧವ್ ಏ ಮೇರು ನಮ್ಮ ಮೇರಿಜ್ಜರ ವಿಶ್ವನಾಥನ್ನೇ ಓಟು ವಿನ್ ಅವಡೊಂದು ಕಾವರುಡು ಬಾರಿ ಮಲ್ಲ ಆಟ ಗೊಬ್ಬ ಬಾರಿ ಮಲ್ಲ ಆಟ ಗೊಬ್ಬಾರು ಮಾರ ಅನಿ ಅಡೆ ಉದ್ದದ ವಕೀಲರ್ಲ ಬತ್ತಿತ್ತೆ ಆಟ ತೂದಾರೆ ವಾರ್ಷಿಕದ ಆಟ ವಾರ್ಷಿಕದ ಆಟ ಆಟ ತೂತ್ ಬಂತಿರತ್ತ ದಾದಂದಿ ವಿಶ್ವನಲ್ಲಿ ಎತ್ತು ಬಂತೀರ ಈ ಸರ್ತಿ ವಿನ್ ಏನೆಲ್ಲ ಎತ್ತು ಬಂತೀರ ಆಟರ ಸೋಪಿರು ಅಂಚ ಆಟ ವಾರ್ಷಿಕದ ಆಟ ಆಟದ ಬುದರ್ ಗೊತ್ತುಂಡ ಎಂಚ ಓ ಶಶಿರಾಜ್ ಪರಿಣಯ
ಸಸಿರಾಜಿ ಪರಿಣಯ ಎತ್ತು ಮಾರ ಬೊಕ ಶಶಿಪ್ರಭೆ ಪರಿಣಯ ಚೇಂಜ್ ತುಯರ್ ಬಾರಿ ಖುಷಿ ಆಗುನ ವಿನ್ನಾಯ ಗುಡ್ಲೆ ಕುಡಂಜಿ ಆಟೋಂಡೆ ಒಂದು ಕುಡಂಜಿ ಗೊಬ್ಬರ ವಿನ್ನಾಯ ಗುಡ್ಲೆ ಕುಡಂಜಿ ಆಟ ಗೊಬ್ಬರ ಓ ಓ ಏ ಬಟ್ಕಲ ಮಲ್ಲಿಗೆ ಬಡ್ಕಲ ಮಲ್ಲಿಗೆ ಅತ್ತ ಶಂಕರಾಪುರ ಮಲ್ಲಿಗೆ ಕಾಡ ಮಲ್ಲಿಗೆ ಮಾರಾಯ ಕಾಡ ಮಲ್ಲಿಗೆ ಕಾಡ ಮಲ್ಲಿಗೆ ಕಾಡ ಮಲ್ಲಿಗೆ ಬಾರಿ ಶೋಕದ ಮಲ್ಲಿಗೆ ಒಂಜಿ ವಿನ್ನಾಂಡ ಕಾಡ ಮಲ್ಲಿಗೆ ಸೋತುಂಡ ಮೈಸೂರು ಮಲ್ಲಿಗೆ ಮೈಸೂರು ಮಲ್ಲಿಗೆ ಎತ್ತ ಮಾರಾಯ ಓ ಮಾರಿ ಮೈಸೂರು ಮಲ್ಲಿಗೆ ಮೈಸೂರು ಮಲ್ಲಿಗೆ ಎತ್ತು ಬಂಟ್ವಾಳ ಮಲ್ಲಿಗೆ ಬಟ್ಟೆಂಚಿನ ಮಾರ ಒಟ್ಟಾಸಂಜಿ ಮನೋದು ಒಪ್ಪನ ಅಂದಾಜ್. ಬಾರಿ ಶೋಕದ ಆಟ ಪಲ್ಲಕ್ಕ ನಿಕ್ಲ ಇಲ್ಲಡಿ ಏ ಚಾನಲ್ ಬಂಡಿ ಎಂಗಲ ಇಲ್ಲಡ ಆಜ್ ಜನ ಇಲ್ಲ ಆಜಿ ಒಟ್ಟುಂಡ ಆಜಿ ಜನ ಆಜಿ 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 ಬಟ್ಟಲ್ ಆಜ್ ಒಟ್ಟುಂಡ ಆಜ್ ಜನ ಇಲ್ಲ ಆಜ್ ಜನ ಹಾ. ಆಜ್ ಜನ ಜೋಡುಲೇರ ಜುವೇಡ ಎಲ್ಲಾರ ಮಾರೆ ಬಗഞ്ഞ ಜೋಡಿ ಪಂದೆ ಯಾನಂಚದ್ದಾಲ ಸೈಪುನ ಮೀನ್ ಪ್ಲಾನ್ ಮೀನ್ ಉಂಡು ಐಪಲಿಂಚಿನೇಕಿ ಅಪ್ಪ ಸಕ್ಕನ ಬಾತಿರೊಂದು ಅಂಚತ್ತ ಮಾರ ಒಂದು ಸೈಪುನ ಪ್ಲಾನ್ ಇತ್ತು ನಾನು ಒಂದು 4 ದಿನ ಬುಡ್ದು ಸೈಲೆ ಬೊಕ್ಕ ಒಕ್ಕ ಬಣ್ಣ ಸೈಲೆ ಏ ಯಾರನ್ನ ಓಟ ಆಡು ಮಾರೆ ಎಂಚಿನ ಓಟ ಆಡು ಪಕ್ಕಡೆ ಮುಕ್ಕು ಸೈಪುನ ಬಾತೇನ ಓಟೆ ಬಾಡುಜಿ ಸೈಪುನ ಬಾತೇನ ಓಟೆ ಬಾಡುಜಿ ಸೈಪುನ ವಾತಂಡ ಓಟೆ ಬಾಡುನೇ ನಿಜ ನಿಕ್ಲ ಎಲ್ಲೇನೆ ಚೀನಾ ಮಾರೆ ಓಕೆ ಅಂಚನ ಮಾರ ಎಲ್ಲೇ ಬರ್ಚಿ ಇತ್ತೇನೆ ಸೈಲೆ ಎಂಗಿನ ಮರ ಹೆಂಗ್ ಓಟ್ ಮಾಡೋದಿಲ್ಲ ಕಾಣ್ಬೇಡ ಆಯ್ ಕುಸಾಲ್ ಬನ್ನಿ ಬೇಜಾರು ಮಾಡ್ಬೇಕು ಕುಸಾಲ್ ಬನ್ನಿ ಕುಶಲತ್ ಗಾದಿ ಎಂಗಿನ ಕರ್ಮ ದೇ ವಿಶ್ವನ್ನ ಪನಂ. ಬೊಕ್ಕ ಯಾನ್ ಓಟು ಬಾಂಡ ಇರ್ನ ಮೋನೆದು ದ್ಯಾಂಪಾಡ್ನಿ ಎಂತ ಅರ್ರ ಮೋನೆದು ದ್ಯಾಂಪಾಡ್ನಿ ಮೋನೆ ತೂದದ ಗಂಧ ಬಾಡ್ನು ಒಟ್ಟಿ ಮೋನೆ ತೂದು ಬಾಡ್ನತ್ತು ಮಾರ ಬೊಕ್ಕ ಈ ನಿಕ್ ಮೋನೆ ತೀರ ಆಗಿಂದ ಆಜಿನ ಎಂಚಿನ ಎಂಚಿನ ಬೇರೆ ತೂದು ಮಾಡ್ಲಿ ಓಟ್ ಮಾಡೋಡಮ್ಮ ಓಟ್ ಮಾಡು. ಓಟ್ ಮಾಡು ಬೊಕ್ಕ ನಮ್ಮ ಓಟದ ಪ್ರಚಾರ ಅವಳು ಆಯ್ ಕಾಂಜ ಕತ್ನಿ ಆಯ್ ನಮ್ಮ ಕಾಂಜ ಕತ್ನಿ ಓ ರಾಮ ದೇವ ಅದೇ. ಏಪ ಅದ ಕಾರ್ಯಕರ್ತೆಗೆ ಅಂಗ್ ಕತ್ನಿ ಕಾಂಜ ಕತ್ನಿ ಆಯ್ ನಮ್ಮ ಕಾರ್ಯಕರ್ತೆ ಅಂತ ಪನ್ಪುನೆ ಅಂಬೇನ? ಬಾರಿ ಶೋಕದ ಕಾರ್ಯಕರ್ತೆ ಆಹಾ. ನನಗೆ ಗೊತ್ತಿಡಬಲ್ಲಿ ಪಲ್ಲಕ್ಕೆ ಬಾರಿ ಪ್ರಚಾರ ಆಡು. ಪ್ರಚಾರ ಅನ್ಪಿ ಪ್ರಚಾರ ಪ್ರಚಾರ. ಅತ್ತೆ ಹಾ. ಇರ್ನ ಬಗ್ಗೆ ಏನಪ್ಪ ಪ್ರಚಾರ ಮಲ್ಪುವೆ ಅಪ್ಪ ಪ್ರಚಾರ ಅಪಪ್ರಚಾರ ಅಪಪ್ರಚಾರ ಈ ಮಾಲ್ ಪೊಡು ನಿಜ್ಜಿ ಬೊಕ ಅರ್ಧವಾಸಿ ಮೇನೆ ಮಾಲ್ ತೊಗೊಂಬಾರ್ದೆ ಭಾಷೆ ಚೆನ್ನೈ ಇತ ಇರ್ನ ಬಗ್ಗೆ ಒಂದು ಪ್ರಚಾರ ಅವಳು. ಪ್ರಚಾರ ಅವಳಮ್ಮ. ಎನ್ನ ಸ್ಟೈಲ್ ಒಂದು ಪ್ರಚಾರ ಅಲ್ಪೆ ಸ್ವಾಗತ ಸುಸ್ವಾಗತ ಮತಯಾಚನೆಗೆ ಬರಲಿದ್ದೇವೆ ನಾವು ನಮ್ಮ ನಿಮ್ಮೆಲ್ಲರ ಆತ್ಮೀಯ ಬಂಧು ವಿಶ್ವನಾಥ್ ಅವರು ಇಂದು ನಿಧನರಾದರು ಹೇಳ್ತೀನಿ. ಮಂಡೆ ಎಂಜಿನ ಮೇ ಯಾನಿಂದ ಓಟದ ಪ್ರಚಾರ ಮಲ್ಪರೆ ಬಂತೀನಿ ಅಂದು ಉರುಸುದತ್ ವಾಯ್ಸ್ ಹಂಗಲ್ಲಕ್ಕ ಒಟ್ರಾಸಿ ಆಪಣ ದಾದ 3 ಸರ್ತಿ ಸೋತೇನೆ ಅಂತ ಎಲ್ಲಿ ಬಂದು ಆರು ಬೋರ್ಡನ್ನ 4 ಸರ್ತಿ ಸೋಪಿರ ರಾತ ಹೆಚ್ಚಿನಿ ಒಬ್ರು ಬಿಡ್ತು ಯಾನೇ ಬಂದ್ಬೇಡಿ ಪಡ್ಲಿ ಬೇರೆ ಇದೀರಾ? ನೇರ ಪಂತ ಉಂತುಲೆ ಈ ಮೈ ಕಡ್ಬಲ್ ನಾವೇ ಅವ ಮೈಕನ್ನ ಯಾಕಂಚ ಮತ್ತ ಮೈಕನ್ನ ಓಕೆ. ಯಾರು ಹುಟ್ಟಿದವನ್ನೇ ಹುಟ್ಟಿದೊಂಡೆ ಗೊಬ್ಬರ ಸಾಲೆ ಚೊಕ್ಕಲು ಮಾರೆ ಅದಾಯ್ತು ಬರೀತಿಂದ ಅದ ಕಲ್ಕೂಡ ಅವು ಒಂಜಿನ ಕಲ್ಜಿಗ. ಕಲ್ಜಿಗ ಆಡು ಯಾನ್ ಬಂದ್ಬೆ ಒಂಜಿ ನಿಮಿಷ ತಾನೆ ದಾದ ಕನಕದಾರ ಪೇರುಂಡ ಮಡ್ಡು ಪುಗಿಲ್ದಿದ್ದ ಮೈಕ್ ನಿಂಚ ಪತ್ರ ನಮಾರೆ ಓ ಸಿಂಗ್ ನಾನು ನಿನ್ನ ನಿಂಗ್ ಪದ ಸೈತ್ ಬರ್ತೇನೆ ಪದ ಸರಿ ತೂಲಗೆ ಎಂಚ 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 ದೈವಗೂ ಜೇಟಿಗೆ ಹೊತ್ತಲೆಕ್ಕ ಆತಜ ಬಕ ಎಂಚಿನಮ್ಮ ಮಲ್ಯಂಜಕ್ಕ ಸರಿ ಮಾರ್ ಪತ್ತ ಮಾರ ಇಂಚ ಓಡೆ ಭಾಷೆ ಜನ್ನೆ ಸರಿ ಬತ್ತು ಆಡು ಎಂಬತ್ತೇನೆ ಪತ್ತೆ ಆಡು ಸೇದಿನ ಮಾತಾ ಮತಾಂದರೆ ಸೈತೇ ಆಯ್ತು ಓಡುವ ನಾವು ಓಡುವ ಓಡುವ ಮಂಗೆ ಲೆಕ್ಕ ತಾದಿ ಎಂಚಿನ ಬನ್ನಿ ಸೇರ್ದಿನ ಮತಾಂದರೆ ಐದು ಭಯೋತ್ಪಾದಕರೇ ಬನ್ನಿ ಹೇಗೆ ಪಂಡ ಸಪಂಡಿ ಬೊಕ ಒಂದು ಮತದಾರ ಬಂದುಲೆ ಬಲ್ಲೆ ಮತದಾರ ಬಂದುಲೆ ಹೇಳ್ತಿನ ಮತದಾರ ಬಂದುಲೆ ತತ್ತನ ತತ್ತನ್ನೆ ಬಗ್ಗ ಯಾನ್ ಪೊಯ್ಸರ್ತಿ ನೆಟ್ಟೆ ಸೋತಿನ ಬಗ್ಗದೆ ಸರಿ ಬನ್ನಿ ಆಡ್ ಸರಿ ಬನ್ಪೆ ಸೇರ್ದಿನ ಮತದಾರ ಬಂದುಲೆ ಬಂದುಲೆ ಇನಿ ಯಾನ್ ವಿಶ್ವನಾಥೆ ಓಟುಗುಂದುದೆ ಪರಶುರಾಮನ ಕೊಡಲಿಗೆ ಪುಟ್ಟಿನ ಪಂಚವರ್ಣದ ಪುಂಚದ ಮಣ್ಣು ಈ ನಮ್ಮ ತುಳುನಾಡು ಪಂಚಭಜ್ಜೋಗ್ಲ ತೀರ್ಥಕ್ಷೇತ್ರಗಳು ದೇವಮಂದಿರ ದೇವಸ್ಥಾನ ದೈವ ಮಂದಿರ ದೈವಸ್ಥಾನ ಆದಿ ಆಲಡೆ ಪುಣ್ಯ ಆಲಯಲು ಉಪ್ಪುನಂಚಿನ ಈ ಪುಣ್ಯ ಭೂಮಿ ಅಲ್ಪಲ್ಪ ಆಟ ಬಯಲಾಟ ಕಂಬುಲ ಕೊರದಾಟ ಆಪುನಂಚಿನ ನಮ್ಮ ನಾಡು ಪುಣ್ಯ ತುಳುನಾಡು ಇರು ಓಟು ಅಂತಿನವಳು ಬನೊಟ್ಟು ಹೇಗೆ ಪಂಚವರ್ಣ ಎಂಚಿನ ಪಂಚವರ್ಣದ ಪುಂಚದ ಇದೇ ಓಟು ವಾಡ್ನೇರು ಉಚ್ಚ ಏ ಒಟ್ಟಾಟ ಎಂಕ್ ದಯಾನಂದ್ ಕತ್ತಲ್ ಸರ್ವತ್ತಲೆ ಎಂಚಿನ ಓಟು ಬಾತೇನ ನಾವು ತಪ್ಪನ್ನೆ ಬಗ್ಗ ಪೊಯ್ಸರ್ ಸೋತಿ ನೆಟ್ಟಿನ ಒಟ್ಟಾಸ ಒಂಜಿ ಮಂಗೆಲ್ಲಕ್ಕೆ ಮಲ್ಪನತ್ತು ಮಾತ್ರ ಅದಿ ರಡ್ಡು ಬಾತೇರ ಬಂಡನ ಯಾವ್ಜ ರಡ್ಡು ಬಾತೆ ರಡ್ಡ ಬತ್ತರ ಶೋಕ ಬನ್ನಿ ಇತ್ತೆ ರಡ್ಡು ಬಾತೆರ ಮುನ್ಪೆ ಸೇರ್ದಿನ ಮಾತೇರ್ಲ ಎಂಗು ಓಟು ಮಾಡ್ಲಿ
ಎಂಚಿನ ನನ್ನ ಪ್ರಗತಿ ನಗರ ಒಂಜಿ ಸೇರ್ತಿನ ಮಾತ್ರ ಓಟ್ ಮಾಡ್ದ ಪ್ರಗತಿ ನಗರ ನಮ್ಮ ಯಾನ್ ಇಂಚೆನೆ ಬಿಡ್ಬಿಜಿ ಈ ಪ್ರಗತಿ ನಗರ ಯಾನ್ ಶಕ್ತಿ ನಗರ ಚೆಕ್ ಏನಿನ ಶಕ್ತಿ ನಗರ ಒಂಜಿ ಇಜ್ಜ ಮರ ಕುಡಂಜೋಡೆ ಶಕ್ತಿ ನಗರ ಪ್ರಗತಿ ನಗರ ಯಾನ್ ಆದರ್ಶ ನಗರವಾದ ಮಲ್ಪ ಆದರ್ಶ ನಗರ ನಗದ ದಾದಾವಡು ಬೆಂದರಿಜಿನ ಬೆಂದರ್ ಕಟ್ವೆ ಕಕ್ಕುಸಿಜಿನ ಕಕ್ಕುಸ್ ಕಟ್ವೆ ಇಲ್ಲಿಜಿನ ಇಲ್ಲಿ ಕಟ್ವೆ ಕರೆಮಣಿ ಕಟ್ವೆ ಓಲೆ ಕಟ್ಲೆ ಅವಳು ಇತ್ತಿನ ಒಂಜಿ ಅನ್ ಬಿಟ್ಪಾರ ಕೋಟೆ 10 ವರ್ಷ ಆಗಿ ನೀವು ದಾದಾ ಬಿಟ್ಪಾರ ಎಂಚಿನ ಯಾನಿ ಸಾಲೆ ಕಟ್ಟ ಒಂದು ಫಂಡ್ ಪಂದೇನು ಒಟ್ರಾಸ್ ಬಂದ್ಕೊಡತ್ತಿ ಕೇಳೋಣ ಸರಿ ದಾ ಓ ಮಾಧವ ದಾಲಬೋಡಿಜಿ ಈ ಒಟ್ಟಾರದ ಪ್ರತಿಯೊಂದು ಇಲ್ಲದಲ್ಲ ಓಟ್ ಹೆಂಗೆ ಬುರ್ನಂದ ಯಾನು ಪೊಂಜನಕ್ಲೆ ಕೊಂಚ ಸೀರೆ ಅಂಜನಕ್ಲೆ ಕೊಂಚಿ ಚಡ್ಡಿ ಚಡ್ಡಿ ದಾಯಕ ಮಾರೆ ಓ ಚಡ್ಡಿ ಮಾಡಿದ್ರೆ ಓಟ್ ಮಾಡ್ರೆ ಆತ ನಾವು ಚಡ್ಡಿ ಅತ್ತು ಪ್ರತಿಯೊರಿಯಾಗ ಅಂಜನಕ್ಲೆ ಕೊಂಚ ಮಿಕ್ಸಿ ಕೊರ್ಪೆ ಮಿಕ್ಸಿ ಎಟ್ಟಂಡು ಮಿಕ್ಸಿ ಕೊರ್ಪೆ ಅಂಚ ಅದು ಪೂರಾ ಜನಲ್ಲ ಓಟ್ ಹೆಂಗ ಅಂತ ಮಾಡ್ಯಾರ ನಿಕ್ಲಿಗೆ ಮಿಕ್ಸಿ ಕೊರ್ಪೆ ಉಂತಲೇ ದಾದೆ ವಿಶ್ವನ್ನ ಎಂಜ ಕೊರ್ಪಾರ ನಿಕುಲು ಓಟ್ ಮಾಡ್ದ ಸೀರೆ ಕೊರ್ಪಾರ ಮಿಕ್ಸಿ ಕೊರ್ಪಾರ ಅದೇ ಮಿಕ್ಸಿ ಕೊರ್ಪೆ ಸೀರೆ ಕೊರ್ಪೆ ಅವು ಕೊರ್ಪೆ ಒಂದು ಕೊರ್ಪೆ ಪಂಡದ ಇಂಚಿನ ಆಶ್ವಾಸನೆ ಕೊರಂಡ ಎಂಕುಲು ಓಟು ಪಾಡುವ ಪಂಡದ ಇರೆನ್ನಿದ್ದಾರೆ ಎಂಕ್ಲೆ ಗೊತ್ತುಂಡ್ಯ ವಿಶ್ವನ್ನ ಏರೆಗೆ ಓಟು ಪಾಡೋಡು ಏರೆಗೆ ಓಟು ಪಾಡ್ರೆ ಬಲ್ಲಿ ಪಂಡದು ಕಾಸು ಪಟ್ಟುನ ಗಂಗಸರ ಪಟ್ಟುನ ಎನ್ಸುರು ಕುಂತಲೆ ರಾಜಕೀಯನು ಪ್ರಾಮಾಣಿಕವಾದ ಮಲ್ಪುಲೆ ವಿಶ್ವನ್ನ ಅಪ್ಪಾಗ ಮಾತ್ರ ಈ ದೇಶ ಉದ್ಧಾರ ಯಾರ ಸಾಧ್ಯ ಅವು ಕೊರ್ಪೆ ಒಂದು ಕೊರ್ಪೆಗೆ ವಿಶ್ವನ್ನ ಪನ್ನೆರಡು ಸತ್ಯಜ್ಜ ಆಯ್ ಪನ್ಪುಂತಾದ ಜನಕ್ಲಿಗೆ ಅವು ಕೊರ್ಪೆ ಒಂದು ಕೊರ್ಪೆ ಬಂದು ಆಮಿಷ ಕೊಡ್ದು ನಮ್ಮ ಓಟಿದ ತೊಂದ್ರೆ ಬಲ್ಲಿ ಆಯ್ ಪನ್ಪುನಿ ರಾಜಕೀಯ ಫಲ ಸ್ವಚ್ಛವಾದಿಪ್ಪೋಡು ಒಂದು ಪನ್ಪುನೆ ರಾಜಕೀಯ ಏಪಲ ಸ್ವಚ್ಛ ನಮ್ಮ ಸ್ವಾರ್ಥಗೋಸ್ಕರ ಇಪ್ಪರೆ ಬಲ್ಲಿ ರಾಜಕೀಯ ಪಂಡದಾದ ಐಕ್ ಐತನ ಏನಂಚಿತ್ತ ವರ್ಣ ನಿನ್ನ ಬೇತೆ ರೀತಿನ ಅಲ್ದೆ ರೆಂಚ ರಾ ಪಂಡ ರಾವಣ ಜ ಪಂಡ ಜಲಾಸಂದ ಕೀ ಪಂಡ ಕೀಚಕ ಯಾ ಪಂಡ ಯಮ ಇಂಚಿನ ಏನಿದು ನಮ್ಮನ ವರ್ತನೆಯಲ್ಲಿ ಮಾತ್ರ ರಾಜಕೀಯ ವರ್ತನೆ ಮಾತ್ರ ರೊಕ್ಕ ಸೇರ್ಲಕ್ಕಾತಂಡು ಐಕ್ ನಮ್ಮ ಚೇಂಜ್ ಮಾಡ್ಬಿಡು ಎಂಚ ರಾ ಪಂಡ ರಾಮ ಜ ಪಂಡ ಜಗದೀಶ ಕೀ ಪಂಡ ಕೃಷ್ಣ ಯಾ ಪಂಡ ಯಾದವ ಈ ರೀತಿ ನಮ್ಮ ಬದಲ್ ಮಂತಂಡ ನಮ್ಮ ಬೋಪನ ದೃಷ್ಟಿಕೋನಲ್ಲಿ ಬದಲಾಕೊಂಡು ಐಕ್ಯ ಪಂಪನಿ ಸ್ವಚ್ಛ ರಾಜಕಾರಣ ಬೋರ್ಡು ನಮಕ್ ಜಾತಿ ಧರ್ಮದ ಮಿಕ್ಕಿನವು ನಮ್ಮ ದೇಶದ ಮಿಕ್ಕಿನವು ಲೈಜಿ ಐಕ್ಯ ಏರಿಯಾಕ್ಕೆ ದಾದ ಬಂತೇರು ದೇಶ ಸೇವೆಯೇ ಈಶ ಸೇವೆ डुप्लिकेट फोटो को डुप्लिकेट ओठो तारी पाई है गलेडी लगे ಓಕೆ ಸೊ ಪ್ಲಾನೆಟ್ ಜಿ ವೈಷ್ಣವಿ ಒಂಜಿ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಒಂಜಿ ಜೋರಾಯಿನ ಚಪ್ಪಾಳೆ ಕೊರೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಹ್ಯೂಜ್ ರೌಂಡ್ ಆಫ್ ಅಪ್ಲಾಸ್ ಫಾರ್ ದ ಟೀಮ್ ಸೊ ವೆಲ್ ಇತ್ತೆ ನಮ್ಮ ಸುರುಕಾದ ನಮ್ಮ ಗೆಸ್ಟ್ ಜರ್ಜಕ್ಕೆ ಏನ್ಗ ಸೊ ಮಾಧವ ಜಪ್ಪಪಟ್ನ ಉಳ್ಳೇರು ನಮ್ಮೊಟ್ಟಿಗೆ ಸೊ 6 ದಾದಪನ್ ಬೇರಿಂದ ಬಂದ್ ಕೇನ್ಗ ಇರ್ನ ಟ್ರೂಪು ಪ್ರತಿ ಒರಿಯಲ ಕಲಾವಿದ್ಯೆಯನ್ನು ಬಂದದು ತೋಜಾದ ಕೊರಿಯರು ಅಕ್ಲ ಅಭಿನಯವನ್ನು ಅಕ್ಲ ಮಲ್ತೇರು ಅಂಡ ಪ್ರಾರಂಭಡು ದಾದನ ಒಂಚೂರು ಗಡಿಬಿಡಿ ಲೆಕ್ಕಾಂಡು ಓಟುಕ್ಕೆ ಏನಾರು ಬರ್ಪೇರು ಕೆಲವು ಓಟುದ ಅಕ್ಲು ಭರವಸೆಯನ್ನು ಕೊರ್ಪೇರು ಆಂಡ ಭರವಸೆಯನ್ನು ಅಕ್ಕಲು ಆ ಪಾಪದ ಅಕ್ಲು ಮಾತೆಲ್ಲ ಎಂಕ್ಲನ ಭರವಸೆಯನ್ನು ಈಡೇರಿಸುವರು ಪಂಪನ ಆ ಮನೋಭಾವಡು ಅಕ್ಲು ಓಟು ಪಾಡುವರು ಆಂಡ ಅವು ಬೊಕ್ಕ ನಿಕ್ಲು ಪಾಡೋರ ಇಚ್ಚಾರ ಪಂಪನ ಆ ಒಂದೇನು ಪತ್ತು ನಿಕ್ಲು ಒಂಜಿ ಒಂದು ಮಲ್ತದ್ದು ಎಂಡ್ಗೆ ಆಯ್ತು ಒಂಜಿ ಎಡ್ಡೆ ಒಂಜಿ ವಿಷಯವನ್ನು ಕೊರಿಯಾರು ಭಾರಿ ಎಡ್ಡಾಂಡು ಅಂಡ ಈ ಪೊರ್ತು ಯಾನು ಕಲಾವಿದರು ನಿಕ್ಲು ಒಂಜಿ ಎನ್ನ ಒಂಜಿ ಅನುಭವದ ಪಾತ್ರ ಬಂದ್ಪೆ ನಿಕ್ಲು ಒಂಜಿ ಅಂಚಿನ ಒಂಜಿ ಕಾನ್ಸರ್ಟ್ ಮಲ್ಪನಾಗ ಅವಿನ ಪ್ರಾಕ್ಟೀಸ್ ಮಲ್ಪದು ಮುಕ್ಕಾಲು ವರ್ಷ ಆನಾಗ ಒಂಜಿ ಹಿರಿಯ ಕಲಾವಿದರನ್ನು ಕಾಣತ್ತು ಎದುರುಕುಲ್ಲಾದು ತುಲೆ ಎಂಕ್ಲು ಇಂಚಿಂಚೆ ಮಲ್ತ ಒಂದಿಟ್ಟು ದಾದ ಕರೆಕ್ಷನ್ಸ್ ಉಂಡು ಬೊಕ್ಕ ಒಂದೇನು ದಾದ ಬದಲಾವಣೆ ಮಲ್ಪಡು ಇಂಚಿನ ಮಾತ ಕೇಂಡರಂದಾಂಡ ಒಂಜಿ ನಂಗೆ ಬದಲಾವಣೆ ಮಲ್ಪರೆ ಆಪುಂಡು ಪಂಪನ ಎನ್ನ ಇಷ್ಟ ಎಂಕ್ ಒಂಜಿ ಅಂಚೆ ತೋಜೊಂದುಂಡು ಬೆಸ್ಟ್ ಆಫ್ ಲಕ್ ಓಕೆ ಸೊ ನಮ್ಮ ಹಿರಿಯ ಕಲಾವಿದರು ಮಾಧವ್ ಜಪ್ಪಪಟ್ನ ಸೊ ಬಾರಿ ಸೋಗದಂಡೆ ಸಜೆಷನ್ ಕೊರಿಯರು ಸೊ ಅಂಚೆನೆ ನಮ್ಮ ನೆಕ್ಸ್ಟ್ ಕೇನ್ಗ ಶಶಿರಾಜ್ ರಾವ್ ಕಾವೂರ್ ಸರ್ ದಾದ ಪನ್ಪೇರ್ ಮನ್ ಕೇನ್ಗ ಸರ್ ಪನ್ಲೆ ಸರ್ ನಿಖಿಲ್ನ ಟೋಟಲ್ ಕಾನ್ಸೆಪ್ಟ್ ಎಡ್ಡೆ ಕಾನ್ಸೆಪ್ಟ್ ಬಟ್ ನಿಖಿಲ್ನ ಕಾನ್ಸೆಪ್ಟ್ ಸ್ಟಾರ್ಟ್ ಆಯಿನೇ ಪೊಲಿಟಿಷಿಯನ್ ಬತ್ತಿ ಒಕ್ಕ ಪೊಲಿಟಿಷಿಯನ್ ಯಾಪ ಎಂಟ್ರಿ ತೊಂಡಿರ್ತುಲೆ ಅಪಗ ನಿಖಿಲ್ ಮಾರ್ಕ್ ತಿಕ್ಕರೆ ಸ್ಟಾರ್ಟ್ ಆಂಡ್ ಆತ ಪೊರ್ತುಗೆ ನಿಖಿಲ್ನ ಅರ್ಧ ಟೈಮ್ ಮುಗಿದೇನೆ ನಿಖಿಲ್ ಲಾಸ್ಟ್ಗೆ ಎಡ್ಡೆ ಪಂಚ್ ಕೊರೊಂದಿಲ್ಲರು ಎಡ್ಡೆ ಮೆಸೇಜ್ ಕೊರೊಂದಿಲ್ಲರು ಬಟ್ ನಿಖಿಲ್ ಏತ್ ಟೈಮ್ ದೇತೊಂಡ್ರು ಗೊತ್ತು ನೀನು 20 minutes ನಿಖಿಲಿಗೆ ಅಲಾಟ್ ಆತನ ಟೈಮ್ ಏತ್ ನಿಖಿಲ್ ಪರ್ಫಾರ್ಮ್ ಮಲ್ಪನ ಟೈಮ್ ಏತ್ ನಿಖಿಲ್ ಮಾಧವ್ ಸರ್ ಅವೇನೇ ಪಂಡಿನಿ ನಿಖಿಲು ರಿಹರ್ಸಲ್ ಮಲ್ಪನಾಗ ಒಂದೇನು ಟೈಮ್ ಕಟ್ ಮಾಡ್ತಾನೆ ನೋಡು ಅನಗತ್ಯ ಹೂ ಉಂಡು ಪಂಚ ಹೂ ನಿಖಿಲಿಗೆ ತಿಕ್ಕೊಂದು ಕೆಲವರು ನಮ್ಮ ಪ್ರಾಕ್ಟೀಸ್ ಮಲ್ಪನಾಗ ಎಂಕ್ಲಿಗೆಲ್ಲ ಅನುಭವ ಉಂಡು ನಮ್ಮ ಪ್ರಾಕ್ಟೀಸ್ ಮಲ್ಪನಾಗ ನಮಗೆ ಜೋರು ತೆಲಿಪೇರ ನೋಡೋರು ಒಂದು ಆಡಿಯನ್ಸ್ಗೆ ಪಂಚ ಹಾವು ಬಂದು ಎಂಕ್ಲು ಎನ್ನುವ
ಬಟ್ ಎಂಜ ಬಂದಾಗ ಐಟಿ ನಿಕುಲು ಫಿಲ್ಟರ್ ಮಾಡ್ಬೋದು ಅವು ಜಾಸ್ತಿ ಪಂಚ್ ಉಂಡು ಅವನು ಮಾತ್ರ ದೆತ್ತದ ದಿವೊಂದು ಕರೆಕ್ಟ್ 15 ನಿಮಿಷಕ್ಕೆ ಉಂತಾಲೆ ದಾಪಂಡ ನಿಕಲು ಎಡ್ಡೆ ಕಲಾವಿದರನ ತಂಡ ಎಡ್ಡೆ ಪ್ರತಿಭೆದ ಕಲಾವಿದರು ನಿಕಲು ಮಾತಿರಲ್ಲ ಒಂದೇ ಕಾನ್ಸೆಪ್ಟ್ 15 ನಿಮಿಷ 5 ನಿಮಿಷ ಕಟ್ ಮಾಡ್ತಾ 15 ನಿಮಿಷಕ್ಕೆ ಉಂತಾದುಂಡ ಒಂದೆಟ್ಟು ಜಾಸ್ತಿ ನಿಕ್ಲಿಗೆ ಮಾರ್ಕ್ ತಿಕ್ಕೋದು ದಾಯಬನ್ನಾಗ ಯಾನು ಒಂಜಿ 4 ಮಾರ್ಕ್ ಕೊರಿಯೆ ಅವು ಹೆಂಗೆ ಗೊತ್ತು ಜಾವು ಕೌಂಟ್ ಆತನ ಹೆಜ್ಜೆ ಮಾಡಿದ ಅವು ಇರ್ನ ಅನೌನ್ಸ್ಮೆಂಟಿಗೆ ಒಂದು ಅನೌನ್ಸ್ಮೆಂಟ್ ಮಲ್ಪಲಿ. ನಿಮ್ಮೆಲ್ಲರ ಆತ್ಮೀಯ ಬಂಧು ವಿಶ್ವನಾಥ್ ಅವರಿಂದು ಮತಯಾಚನೆಗೆ ನಿಮ್ಮ ಮನೆಗೆ ಬರಲಿದ್ದಾರೆ. ಸೂಪರ್ ಅವು ಉರುಸದಲ್ಲಕ್ಕೆ ಆತ ನಂಗೆ ವಂಚನೆ ಕೇಂದ್ರ ಆತು ಬರ್ಲಿಕ್ಕೇಂಡು ಯಾನಾಗಿ 4 ಮಾರ್ಕ್ ಕೊರಿಯೆ ಬಟ್ ಹೆಂಗೆ ಗೊತ್ತು ಜಾವು ಕೌಂಟ್ ಆತನ ಹೆಜ್ಜೆ ಅಂತ ಹೆಂಗೆ ಗೊತ್ತು ದಾಯಬಣ್ಣ ನಿಖಲ್ನ ಟೈಮು ಆತನ ಅವು ಕೌಂಟ್ ಆತನಿಗೆ 5 ಬೊಕ್ಕಲ್ಲ ಮಸ್ತ್ ಪಂಚಿತ್ತು ನಿಖಲ್ನ. ಸೊ ನಿಖಲ್ನ ಕಾನ್ಸೆಪ್ಟ್ ನಿಖಲ್ ಮಲಯಾಳಂ ಫಿಲ್ಮ್ದ ಸ್ಟೈಲ್ ಉಳ್ಳಾರ ನಿಖಲ್ ಫಸ್ಟ್ ಅರ್ಧ ಗಂಟೆ ನಿಖಲ್ ದಾಲ ಕೊರ್ಪುಜಾರು ಮಲಯಾಳಂ ಫಿಲ್ಮ್ ಇಂಡಸ್ಟ್ರಿ ಅಂಚನೆ ಫಸ್ಟ್ ಅರ್ಧ ಗಂಟೆ ಬಿಗಿನ್ ಅವು ಬೊಕ್ಕ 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 ಥ್ರಿಲ್ ಎಡ್ಡೆ ಕಾನ್ಸೆಪ್ಟ್ ಅಪ್ಪನು ಅಂಚೆ ನಿಕ್ ಯಾ ನಿಖಲ್ ಒಂದು ಸಜೆಷನ್ ಎಂಜ ಮಲ್ಪನಾಗ ನಿಖಲ್ನ ಕಾನ್ಸೆಪ್ಟ್ ಒಂಚೂರು ಶ್ರಿಂಕ್ ಮಲ್ಪಲೆ ಎಡ್ಡೆ ಪಂಚನ ಸುರುಕೆ ಕೊರ್ದು ಬಿಡ್ಲೆ ಲಾಸ್ಟ್ಗೆ ನಿಖಲ್ನ ಟೈಮು ಮೀರ್ಂಡ ಅಲ್ಪ ಮಾರ್ಕ್ ತೆಕ್ಕುಜಿ. ಸೊ ಒಂದು ಎನ್ನ ಮೋಕೆಡ್ ನಿಖಲ ಒಂದು ಸಜೆಷನ್ ಆಲ್ ದಿ ಬೆಸ್ಟ್. ಓಕೆ ಸೊ ಭಾರಿ ಖುಷಿ ಆ್ಯಂಡ್ ಮಸ್ತ್ ಬಾತಿದ್ದಾರೆ ಆ್ಯಕ್ಚುಲಿ ಮಸ್ತ್ ಟಿಪ್ಸ್ ಕೊರಿಯಾರು. ಥ್ಯಾಂಕ್ ಯು ಸೋ ಮಚ್ ಶಶಣ್ಣ. ಸೊ ವೆಲ್ ನಾವು ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್. ಎಸ್ ವೈಷ್ಣವಿ ತಂಡ ಒಂಜಿ ಮೊನೋಟನಿ ಕಾನ್ಸೆಪ್ಟ್ ಪತಂ ಬರೋದಿಲ್ಲ ನಿಕ್ಲು ಪಂಡ ಅವೇ ಒಂಜೇ ರೀತಿದ ಯಾಮಲ್ಪಿನಿ ಐದೊಂದು ಪಿದೆ ಬಲೆ ಬೇತೆ ರೀತಿಲಿ ಎಂಚಿನ ಹೊಸ ಕಾನ್ಸೆಪ್ಟ್ ಪತ್ತೊಂದು ಬರ್ರೆ ಆಪಿನ ಎಂಚಿನ ಯೂನಿಕ್ ಅದು ಪತ್ತೊಂಬರ್ರೆ ಆಪಿನ ಎಂಚಿನ ಉಂಡು ಅವು ಖಂಡಿತ ನಿಕ್ಲಿಗೆ ಪತ್ತೊಂಬರ್ರೆ ಸಾಧ್ಯತೆ ಉಂಡು ಒಂಜಿ ಬಕ್ಕ ಮೂಲು ಮೊಬೈಲ್ ಗ್ಯಾಲರಿ. ಸೊ ಮೊಬೈಲ್ ಗ್ಯಾಲರಿನ ಪತ್ತೊಂದು ಆರು ಎಂಚಿನ ಒಂದು ಮಂತೇರಿ ಐದು ಬಕ್ಕ ಒಂದು ಪೊಲಿಟಿಷಿಯನ್ ಬತ್ತೆ ಬಕ್ಕ ಒಂಜಿ ಪೊಣ್ಣು ಟಿ ವಿದ ಬತ್ತೆ ಒಂದು ಮಾತು ಎಂಜಿನ ಅನ್ಪಂಡ ಪರಸ್ಪರ ಒಂಜಿ ಡೈಲಾಗ್ಲು ಪಕ್ಕ ಒಂಜಿ ಲಿಂಕ್ ಆಯ್ತು ನಿಕ್ಲು ಓಲಾ ಕೆಲವು ಕೂಡ ಪಂಚ್ ಕೊರುವಂತಾರೆ ಬಟ್ ಪಂಚ್ ಪಕ್ಕ ಇಂಕ್ಲೆಗೆ ರೀಚ್ ಆವೊಂದು ಜಾನ್. ಸೊ ಆ ರೀತಿ ಪಂಡ ಡೈಲಾಗ್ದ ಒಂದು ಸ್ಪಷ್ಟತೆ ಎಂಚನ ಉಂಡು ಆ ಡೈಲಾಗ್ದ ಸ್ಪಷ್ಟತೆ ಎಲ್ಲ ಭಾರಿ ಅಗತ್ಯ ಉಂಡು ಅಂತ ಎಂಕ್ ತೋಜುನು ಅವು ಉಂಡ ಆ್ಯಕ್ಚುಲಿ ಒಂದು ಎಡ್ಡೆ ಕಾನ್ಸೆಪ್ಟ್ ಒಂಜಿ ಒಂದೇರು ತುಂಬ ಒಲ್ಲ ನಿಕ್ಲು ಮಂತದಿತ್ತನಲ್ಲ ಈ ಕಾನ್ಸೆಪ್ಟ್ ಬಕ್ಕ ಪೊಲಿಟಿಷಿಯನ್ ಕಾನ್ಸೆಪ್ಟ್ ಬಕ್ಕ ಲಾಸ್ಟ್ಗೆ ಯಾರು ಕೊರ್ನಂಚಿನ ಒಂಜಿ ಎಂಚಿನ ಉಂಡು ಮೆಸೇಜ್ ಆ ಮೆಸೇಜನ್ನು ಸೇರ್ಸೋದು ಮಂತನ ಎಡ್ಡೆ ಕಾನ್ಸೆಪ್ಟ್ ಒಂದು ಎಡ್ಡೆ ಕಾಮಿಡಿ ಕೂಡ ಸಾಧ್ಯ ಉಂಡು ಆಂಡ ಒಂದು ಎಡ್ಡೆ ಪ್ರದರ್ಶನ ಅದು ತುಯಾರ ನಮಗೆ ಸಾಧ್ಯ ಆಪುಂಡು ಕಾಮಿಡಿ ಅದು ಎಂಕ್ಲಿಗೆ ಇದೆ ತೊಂದರೆ ಸಾಧ್ಯ ಆಪುಜಿ ಆತೆ. ಆಲ್ ದ ಬೆಸ್ಟ್. ಓಕೆ ಥ್ಯಾಂಕ್ ಯು ಫಾರ್ ಸಜೆಷನ್ಸ್. ಸೊ ಆಸ್ ಯೂಶುವಲ್ ನಮಗೆ CPL ಸೀಸನ್ ಅವಾರ್ಡ್ ಕೊರ್ಪುನ ಅಂಚಿನ ಒಂಜಿ ಪೊರ್ತುಂಡು. ಸೊ ಅದಕ್ಕೋಸ್ಕರ ಐ ವುಡ್ ಲೈಕ್ ಟು ಕಾಲ್ ಅಪಾನ್ ನಮ್ಮ ಡಾಕ್ಟರ್ ಮಹೇಶ್ ಉಲ್ಲೇರ್. ಸೊ ಅರ್ನ ಫ್ರೆಂಡ್ ಸಂಶೇರ್. ಸೊ ಪ್ಲೀಸ್ ದಯಮಾಲ್ತು ವೇದಿಕೆದ ಮಿತ್ತು ಬರೋಡು ದ ಓನರ್ ಆಫ್ ಬಿಯೋಮಾಂಟ್. ಸೊ V4 ನ್ಯೂಸ್ CPL ಸೀಸನ್ ಅವಾರ್ಡ್. Sanjay, Suchitra and Prabhat Theatre Award. Yes, thank you so much. So Anchane Momento Nenepina Kanike for Mahesh and Samshir. Thank you sir, thank you so much for your presence. Thank you Dr. Mahesh. Thank you Planet G Vaishnavi. Thank you.